ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಎನ್ಮ ಐನು 26 ಬುಳುಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಗುಲೆ ನಿಗ್ಲಿತ ಶೂದ್ರ ಮನೆತನದು ಬ್ರಾಹ್ಮಣ ಮನೆತನಡು ಬೈದರು. ಬಾಬಾ ನಿಗ್ಲೇನು ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊಂದಿರು. ಇಂದೇ ಖುಷಿ ಟುಪ್ಲೆ ಪ್ರಶ್ನೆ: ವಾ ಗುಹ್ಯ ರಹಸ್ಯನು ಬ್ರಾಹ್ಮಣ ಕುಲದ ಜೋಗುಲೆ ತಿಳಿಯುವುದು ಸಾಧ್ಯ? ಉತ್ತರ: ನಿರಾಕಾರ ಶಿವಬಾಬಾ ಎಂಕಲ್ನ ಪಿತಾದುಲ್ಲಿರು ಬೊಕ್ಕ ಈ ಬ್ರಹ್ಮ ಎಂಕಲ್ನ ಅಪ್ಪೆದುಲ್ಲಿರು. ನಿರಾಕಾರ ಭಗವಂತೆ ಎಂಚ ಮಾತಾಪಿತ ಬಂಧು ಸಖಾದು ಪೇರು ಪನ್ಪುನ ಗುಹ್ಯ ಗುಪ್ತ ರಹಸ್ಯನು ಬ್ರಾಹ್ಮಣ ಕುಲದ ಜೋಗುಲೆ ತಿಳಿಯು ನೀರು. ಐಟ್ಲ ಏರು ದೈವಿಕುಲೊಟ್ಟು ಶ್ರೇಷ್ಠ ಪದವಿನ ಪಡಿಪುನಕುಲಾದುಲ್ಲಿರೋ ಅಕುಲೆ ಈ ರಹಸ್ಯನು ಯಥಾರ್ಥ ರೀತಿಯಲ್ಲಿ ತಿಳಿಯು ನೀರು. ಓಂ ಶಾಂತಿ. ಜೋಗುಲು ಕುಲ್ತಿರು ಎಂಕ್ಲ ಬಾಪ್ದಾದ ಬೈದಿರು ಬಂದು ತಿಳಿಯೊಂದಿರು. ಬಾಬಂತು ಬಾಪ್ ದಾದನ ಜೊತೆ ಕಂಬೈನ್ ಆದುಪ್ಪೇರು. ಐನದವರ ಬಾಪ್ದಾದ ಬೈದಿರು ಬಂದು ಪನ್ಪೇರು. ಆರು ಶಿಕ್ಷಕಲಾದುಲ್ಲಿರು ಬಾಬಾ ದಾದ ಆರಿಜ್ಜಂದೆ ಎಂಚಿನಲ್ಲ ತಿರುಪೇರೆ ಸಾಧ್ಯ. ಬುದ್ಧಿನ ಗಿಡಪೊಡು ದೇಪಂಡ ಇಂದು ಪೊಸ ಪಾತರತ್ತೆ. ಅಜ್ಞಾನ ಕಾಲಡು ಒರಿಯನ ನೆನಪು ಮನ್ಪೇರು. ಎಂಕಲ ಗುರು ಇಂಚಿನ ಜಾಗರುಲಿರು ಬಂದು ಪನ್ಪೇರು. ಆರ ಶರೀರದ ಪುದರ್ನ ತೆರಿಯೊಂದುಪ್ಪೇರು. ಎಂಕಲ ಬಾಬಾ ಎಂಕಲ ಅಪ್ಪೆ ಇಂಚಿನ ಜಾಗಡುಲ್ಲಿರು. ಅರಿಗೆ ನಾಮರೂಪ ಮಾತಲ ಉಂಡು. ಮನುಷ್ಯರು ಕೂಡ ಐನು ಸಾರುಡು ಬರಿತೇರು. ಮನುಷ್ಯರು ಇಂಚಿನ ಮಾತ ಮಲ್ತದೇರೋ ಐಟು ಒಂಜತ್ತೊಂಜಿ ತಪ್ಪುಲುಂಡು. ತ್ವಮೇವ ಮಾತಶ್ಚ ಪಿತ ಬಂದು ಭಲೆ ಕಾಯನ ಉಂಟು. ನೀನು ಒರಿಯಗಾದೆ ಪನುಡ ಬ್ರಹ್ಮಗಳ ಈ ರೀತಿ ಬನ್ಪುಜೇರು. ಬೇರೆ ನಾಮರೂಪ ಬುದ್ಧಿಡು ಬರ್ಪುಜಿ. ವಿಷ್ಣುದಾದೊಡು ಶಂಕರನವಡು ಬರ್ಪುಜಿ. ನಿಗ್ಲು ಮಾತಾಪಿತ ಯಾ ನೀರ್ನ ಬಾಲಕ ಬಂದು ಬಂದ್ಪೇರು. ಅಪಗಲ ಬುದ್ಧಿ ಮಿತ್ತು ಹೋಗೊಂಡು ಕೃಷ್ಣನ ಏರು ನೆನಪು ಮಲ್ಪೇರ್ಲ ಸಾಧ್ಯ ಇಜ್ಜಿ. ನೆನಪು ನಿರಾಕರಣೆ ಮಲ್ಪೇರು. ಅರೆಗೆ ಮಹಿಮೆ ಉಂಡು. ಐನದವರ ಬಾಬ ತಿರುಪೇರು. ಮುಲ್ಪ ಕುಲ್ವರು ಬಂದಿದ್ಕಂಡ ಲೌಕಿಕ ಸಂಬಂಧದ ಬುದ್ಧಿಯೋಗೊಂದು ಎತ್ತದು ಪರಲೌಕಿಕ ಬಾಬನ ನೆನಪು ಮಲ್ಪನೆ. ಈ ಸಮಯಡು ಆರು ಎದುರುಡುಲ್ಲಿರು ಭಕ್ತಿ ಮಾರ್ಗಡು ಪನ್ನಗ ಮಿತ್ತು ತೂವೊಂದು ಈರು ಮಾತಾಪಿತ ಹೇ ಭಗವಂತ ಬಂದು ಪಂಡದು ನೆನಪು ಮಲ್ಪೇರು. ಭಗವಂತ ಬಂದು ಪನ್ನಗ ಶಿವಲಿಂಗವನ್ನ ನೆನಪು ಮಲ್ಪುಜೇರು. ಕೇವಲ ಗಿಲಿತ ತರ ಪಣದುಪ್ಪೇರು. ಲಕ್ಷ್ಮೀ ನಾರಾಯಣರಗಳ ಈ ರೀತಿ ಪಂಡ ಸಾತಿ ಇಚ್ಚಿದೆ ಪಂಡ ಬೇರಂತು ಮಕ್ಕಳಂತೂ ಮಹಾರಾಜ ಮಹಾರಾಣಿ ಆದುಲ್ಲಿರು. ಅಕ್ಲ ಜೋಕ್ಲೆ ಅಕ್ಲೇನು ಮಾತಾಪಿತ ಬಂದು ಪನ್ಪೇರು. ಬತ್ತದು ಬಲೆ ಬಂದು ಪನ್ಪುಚೇರು. ಅತ್ತಂಡ ಬಂಧು ಬಂದು ಪನ್ಪುಚೇರು. ಭಕ್ತರು ಹೇ ಪತಿತ ಪಾವನ ಬಂದು ಪನ್ಪೇರು. ಅಂಡ ಇದು ಬುದ್ಧಿಡು ಬರ್ಪುಚಿ. ಶಿವಲಿಂಗೊಂಡು ಬಂದು ಅಂಚನೆ ಕೇವಲ ಹೇ ಭಗವಂತ ಬಂದು ಪಣದು ಬಿಡುಪೇರು. ಹೇ ಭಗವಂತ ಬಂದು ಏರ್ ಪಂಡೇರು. ಏರಿಗೆ ಪಂಡೇರು ಎಂಚಿನೆಲ್ಲ ತೆರಿ ಒಂಚೀರು. ಒಂಚು ವೇಳೆ ಆತ್ಮ ಅದುಲ್ಲೆ ಅರೆನು ಲೆಪ್ಪೆ ಪನ್ಪುನ ಜ್ಞಾನ ಇತ್ತಿನೇ ಅಂಡ ಆರು ನಿರಾಕಾರ ಪರಮಾತ್ಮ ಅದುಲ್ಲಿರು. ಆರ್ನ ರೂಪನೆ ಲಿಂಗ ರೂಪ ಅದುಂಡು. ಪನ್ಪೆಲ್ಲ ಸಹ ತೆರಿ ಒಂದಿತ್ತೇರು. ಯಥಾರ್ಥ ರೀತಿರ್ದು ಏರ್ಲ ಪೊಸ ಬಾಬನು ನೆನಪು ಮಲ್ಪುಚೇರು. ಅರ್ಧ ಎಂಚಿನ ಪ್ರಾಪ್ತಿಯಾದುಂಡು. ಏ ಪಾಪನು ಎಂಚಿನಲ್ಲ ತಿಳಿಯಂಚೇರು. ನಿಕ್ಲಿಗ್ಲ ಗೊತ್ತಿಜ್ಜ ನಿತ್ತೆ ನಿಕ್ಲು ಬಾಬನ ಜೋಕ್ಲಾದುಲ್ಲರ ನಿಕ್ಲಿಗೆ ಅರ್ಥ ಆದುಂಡು. ಶಿವಬಾಬಾ ಬ್ರಹ್ಮನ ಮೂಲಕ ಎಂಕ್ಲೇನು ತಮ್ಮ ಜೋಕ್ಲಾದ ಮಲ್ತೊಂದಿರು. ಈ ಬ್ರಹ್ಮ ಅಪ್ಪೆ ಅದುಲ್ಲಿರು. ಈ ಬ್ರಹ್ಮ ಅಪ್ಪನ ಮೂಲಕ ಶಿವಬಾಬಾ ದತ್ತು ಮಲ್ತೊಂದಿರು. ಈ ಸಮಯಡು ನಿಕ್ಲು ಎಡ್ಡೆ ತಿಳಿಯೊಂದರು. ಎಂಕ್ಲು ಶಿವಬಾಬನ ಜೋಕ್ಲಾದುಲ್ಲ. ಸಾಕಾರಡು ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾದುಲ್ಲ. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಮನುಷ್ಯ ಸೃಷ್ಟಿ ರಚನೆ ಮಲ್ಪೇರು. ಓವೇ ಹೊಸ ಸೃಷ್ಟಿ ರಚನೆ ಮಲ್ಪೇರು ಬಂದತ್ತು. ಈ ಸಮಯಡೆ ಬತ್ತದು ಜಕಿಲುಡು ದೆತ್ತು ನೀರು ದತ್ತು ಮಲ್ತು ನೀರು ಮಾತಾಪಿತ ಬಂದು ಪನ್ಪೇರು.
ಐದವರ ಶಿವೆ ಪಿತ ಆಯಿರು ಬೊಕ್ಕ ಬ್ರಹ್ಮ ಮಾತಾ ಆಯಿರು ಅರೆಗೆ ಮಾತಾ ಪಿತ ಬಂದು ಪನೋಡ ಬಾಬಾ ಬ್ರಹ್ಮನ ಮೂಲಕ ಪನ್ಪೇರು ನಿಕ್ಲ ಆತ್ಮ ಎನ್ನ ಜೋಕ್ಲಾದುಲ್ಲರು ಬಾಬಾ ಕುಳಿದು ಆತ್ಮನ ಪರಿಚಯ ಕೊರ್ಪೇರು ಆತ್ಮ ಪಂಡದಾದ ಬೃಕುಟಿದ ಮಧ್ಯಡು ನಕ್ಷತ್ರ ಲೆಕ್ಕ ಬಂದು ಪನ್ಪೇರು ಪಕ್ಕದಾದೆಲ್ಲ ತೆರಿಯುಂಜೀರು ಆತ್ಮ 84 ಜನ್ಮಗಳು ಈ ಶರೀರದ ಮೂಲಕ ಪಾತ್ರನ ಅಭಿನಯ ಮಲ್ಪಡು ಪನ್ರೆ ಸಾಧ್ಯ ಬೇತೆ ಬೇತೆ ನಾಮರೂಪ ದೇಶ ಕಾಲೊಡ್ದು ಆತ್ಮ ಒಂಜಿ ಶರೀರವನ್ನು ಬುಡ್ಕೊಂಡು ಬಂದಿತ್ತಂಡ ಇಡೀ ಪರಿವಾರನೆ ಬದಲಾಗುದು ಎಂಚೆ ರಾಂಡಲ ದತ್ತು ಮಲ್ತೊಂಡೆರ ಪರಿವಾರನೆ ಬದಲಾಗುದು ಮಾತಾಪಿತರದು ಜನ್ಮ ಪಡಿತರೋ ಅರೇನು ತೆರೆಯೊಂದು ಪೇರು ಪಕ್ಕ ಏರು ದತ್ತು ಮಲ್ತೊಂಡಿರೋ ಅರ್ನ ಇಲ್ಲು ದಕ್ಕಲಾದು ಕೊಡ್ಪೇರು ನಿಕಲು ಮುಲ್ಪ ಶೂದ್ರ ಇಲ್ಲದ ಬ್ರಾಹ್ಮಣ ಇಲ್ಲಿಗೆ ಬೈದರು ಬ್ರಹ್ಮನ ಶರೀರದ ನಿಖಲಿಂದ ಅರ್ಥ ಮಲ್ತೊಂಡ ನಿಖಲು ಬ್ರಾಹ್ಮಣ ಕುಲೊಟ್ಟು ಬತ್ತು ಬಿಡ್ತಾರು ಈ ಪಾತಿರನು ಶಾಸ್ತ್ರೋಡು ಬರೆಯರು ಸಾಧ್ಯ ಇಚ್ಚಿ నేను తెరిపోవడం ಬರೆಪು ನೆಡ್ದ ಏರ್ಲ ತೆರೆಯುವ ಸಾಧ್ಯ ಇಚ್ಚಿ ಎಂಕ್ಲು ಮಾತಾಪಿತ ಪರಮಾತ್ಮನ ಸಂತಾನಾದುಲ್ಲ ಬೇರು ಅಪ್ಪಾದುಲ್ಲ ಪಂತ ಎನ್ನಿಕಲು ಜೋಕ್ಲು ತೆರೆಯುಂದರು ಬ್ರಹ್ಮಗ ಪ್ರಜಾಪಿತ ಪಂದೆ ಪನ್ಪೇರು ಇಂಗರ್ನ ಮೂಲಕ ನಿಕಲು ಜೋಕ್ಲೆನ್ ದತ್ತ ಮಲ್ತೋಣ ಇದು ಏತು ಗುಪ್ತ ಪಾತೆರಾದಂಡು ಎದುರುಡು ಬರಂದ ಏರ್ಲ ತೆರೆಯುಂಡೆ ಸಾಧ್ಯ ಇಚ್ಚಿ ಐಟ್ಲ ಏರಿ ಬ್ರಾಹ್ಮಣ ಕುಲ ತಕ್ಲಾದುಲ್ಲಿರೋ ಅಕ್ಲೆ ತೆರೆಯುನೇರು ಅಕ್ಲೆ ದೈವಿಕುಲೊಟ್ಟು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು ಪೊಸಬೆರ್ನ ಬುದ್ಧಿಡಿ ಪಾತ್ರೆಗಳು ತೆರಿ ಕುಳ್ಳುಚಿ ಅಕ್ಲು ಏರುಗಳ ತೆರಿಪೇರುಗಳ ಸಾಧ್ಯಜಿ ನಿಖಲು ಮುಲ್ಪಲ ನಂಬರ್ 1 ಪುರುಷಾರ್ಥದ ಅನುಸಾರ ಬುದ್ಧಿಡುಗುಲೋಡು ತ್ವಮೈವ ಮಾತಶ್ಚ ಪಿತ ಪಂದ ಗಾಯನ ಮಲ್ಪಡ ಶಿವ ಬಾಪನ ನೆನಪು ಮಲ್ಪರು ಕೂಡ ನಿಖಲು ಮಾತಾಪಿತ ಪಂದ ಪನ್ಪೇರು ಒರಿಯೇ ಬಾಬಾ ಎಂಚ ಮಾತಾಪಿತಾಯರು ಈ ಪಾತ್ರನು ಬೇತೆಲ್ಲ ತೆರಿಪೇರು ಸಾಧ್ಯಜಿ ಎಂಚ ಶಾಸ್ತ್ರಡು ವ್ಯಾಸರು ಬರೆದು ನೀನು ಮನುಷ್ಯರು ಕಂಠಪಾಠ ಮಲ್ತೊಂದಿರು ಅಂಚನೆ ನಿಕ್ಲೆಗಳು ಸಹ ಏರೋ ತೆರಿಪದೇರು ನಿಖಲು ಕಂಠಪಾಠ ಮಲ್ತಾರೆ ಬಂದ ಪನ್ಪೇರು ಹೊಸ ಮನುಷ್ಯರು ತೆರೆಯು ನಾವು ಮಸ್ತ್ ಕಷ್ಟ ಉಂಡು ಮುಲ್ಪ ಉಪ್ಪುನಕಲ ಸಹ ವೇತಕಲಿಗೆ ತೆರಿಪದ ಕೊರ ಕೆಲವೆರದು ಆಪುಚಿ ನಿಖಲ ಆತ್ಮ ಆದುಲ್ಲರು ನಿಖಲಪ್ಪ ಪರಂಪಿತ ಪರಮಾತ್ಮ ಆದುಲ್ಲೇರು ಈ ಬೇಹದ್ದದ ಬಾಬನೆ ಬೇಹದ್ದದ ಆಸ್ತಿನ ಕೊಡ್ಪೇರು ಆಸ್ತಿನ ಕೊಡ್ತಿತ್ತೇರು 5 ಒಕ್ಕ ಪುನರ್ಜನ್ಮನು ದೆತನೊಂದು ಜನ್ಮಗಳು ಮುಕ್ತಾಯ ಈತೆ ಬಾಬಾ ಕೂಡ ಆಸ್ತಿನ ಕೊರ್ರೆ ಬೈದೇರು ನೇನೀರೆ ಗಾಂಡಲ ತೆರಿಪೇರು ಈತ ಸಹಜ ಅದ ನಿಕ್ಲು ಮಾತಾಪಿತ ಬಂದು ಏರಿಗೆ ಪನೋಡ ಪನ್ಪನವು ವಿಚಾರ ಮಲ್ಪನ ಪಾತಿರುತ್ತೆ ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊಂದಿರು 5ದವರ ಅಪ್ಪೆ ಅವಶ್ಯವಾದ ಬೋಡತ್ತೆ ಆಯ್ನಿರದವರ ಏರು ವಿಶೇಷ ಜೋಕ್ಲಾದಿತ್ತು ರಕ್ಲಿಗೆ ರಾಮ ಪ್ಲಾನಾನುಸಾರ ಜಗದಂಬ ಪನ್ಪನ ಬಿರುದನು ಕೊರಡಾಪನು ಪುರುಷಗ ಜಗದಂಬ ಪನ್ಪನ ಬಂದು ಪಂಡ್ರೆ ಸಾಧ್ಯ ಇಚ್ಚಿ ಆಯ್ನಿರದವರ ಬೆರೆಗೆ ಜಗತ್ಪಿತ ಬಂದು ಪನ್ಪೇರು ಬೆರೆಗೆ ಪ್ರಜಾಪಿತ ಪನ್ಪನ ಪುದರ್ ಪ್ರಸಿದ್ಧ ಅದೊಂದು ಎಡ್ಡ ವಿಷಯ ಪ್ರಜಾ ಮಾತೆ ಒಲ್ಪ ಐನರ್ದವರ ಮಾತೆಯನ್ನು ದತ್ತು ಮಲ್ತೊಂಡಾಪನು ಆದಿ ದೇವನಂತೂ ದುಳ್ಳಿರು ಕೂಡ ಆದಿ ದೇವಿನ ಸಹ ನಿಮಿತ್ತ ಮಲ್ಪೆ ಜಗದಂಬೆ ಒರಿಯಾದುಳ್ಳಿರು ಅರೆಗೆ ಮಹಿಮೆ ಉಂಡು ಜಗದಂಬೆನ ಎದೊಚ್ಚಿ ಮೇಳಾಪುಣು ಅಂಡ ಅಕಲ ಬಗ್ಗೆ ಎಲ್ಲ ತಿರಿಯೊಂಚೀರು ಕಲ್ಕತ್ತೋಡು ಕಾಳಿನ ಮಂದಿರ ಉಂಡು ಬಾಂಬೆ ಇಟ್ಲ ಜಗದಂಬೆನ ಮಂದಿರ ಉಂಡು ರೂಪ ಬೇತೆ ಬೇತೆಯಾದುಂಡು ಜಗದಂಬಯ್ಯರು ನೆನಿಯರು ತೆರಿಯೊಂಚೀರು ಅಕ್ಲೆಗ್ಲ ಭಗವತಿ ಬಂದು ಪನ್ಪೇರು ಅಂಡ ಜಗದಂಬೆಗೆ ಭಗವತಿ ಬಂದು ಪಂಡ ಸಾಧಿಸಿ ಆರ ಬ್ರಾಹ್ಮಣಿ ಆದುಲ್ಲಿರು ಜ್ಞಾನೇಶ್ವರಿ ಆದುಲ್ಲಿರು ಅರೆಗೆ ಬಾಬರ್ದು ಜ್ಞಾನ ತೆಗೆದನು ಈಗಲು ಮಾತೆಲ್ಲ ಜಗದಂಬೆನ ಚೋಕ್ಲಾದುಲ್ಲರು ಜ್ಞಾನವನ್ನು ಕೇಂದ್ರ ಕೂಡ ಪನ್ಪೇರು ನಿಖಲ ಉದ್ಯೋಗನಿಂದು ಅದುಂಡು ನಿಖಲ ಸ್ವಯಂ ಈಶ್ವರಿ ಓದವಿರು ಒಬ್ಬಿ ಮನುಷ್ಯರು ಓದವಿರು ಈ ಬ್ರಹ್ಮಲ ಸಹ ಮನುಷ್ಯ ಅದರಲ್ಲಿರು ಮನುಷ್ಯರು ಏನೆಲ್ಲ ಪಾವನಾದ ಮಲ್ಪರ ಸಾಧಿಸಿ
ಮನುಷ್ಯರಿಗೆ ಈತು ಮಂದ ಬುದ್ಧಿಯಾದ ಬಿಡ್ಕೊಂಡು ಎಂಚಿನೆಲ್ಲ ತೆರವನ್ನು ಸೇರು ಪತಿತ ಪಾವನೆ ಒರಿಯ ಬಾಬಾದುಳ್ಳೇರು ಆರ ಪತಿತೆರನ ಪಾವನ ಮಲ್ಪರ ಗಾದೆ ಬರ್ತಾರೆ. ಇಡೀ ಪ್ರಪಂಚ ತಮೋ ಪ್ರಧಾನ ಆದುಂಡು ಮಾತೆಲ್ಲ ಪತಿತ ಆದುಳ್ಳೇರು. ಹೊಸ ಪ್ರಪಂಚ ಪಾವನ ಪರತ್ ಪ್ರಪಂಚ ಪತಿತ ಆದುಂಡು. ಪರತ್ ಪ್ರಪಂಚಡು ನರಕವಾಸಿಲುಳ್ಳೇರು, ಹೊಸ ಪ್ರಪಂಚಡು ಸ್ವರ್ಗವಾಸಿಲುಳ್ಳೇರು. ಬುದ್ಧಿಲ ಪನ್ಪುಂಡು ಸತ್ಯೋಗೊಟ್ಟು ಕೇವಲ ಭಾರತವಾಸಿ ದೇವಿ ದೇವತೆಲೆ ಇರುಪ್ಪೇರು. ಬೇತೇರ್ಲ ಇಚ್ಚಂಡು ಇತ್ತೆನಿಕ್ಲು ಜೋಕ್ಲಿಗೆ ಜ್ಞಾನ ತೆಗೆದಂಡು ಹೊಸ ಪ್ರಪಂಚದ ಸುರುಕು ಸೂರ್ಯವಂಶ ದೇವತೆಲಿತ್ತೇರು. ಆಯ್ತು ಒಕ್ಕ ಚಂದ್ರವಂಶೇರೆಯರು. ಅಪಗ ಸೂರ್ಯವಂಶ ಕಳೆದುಕೊಂಡು ಚಂದ್ರವಂಶೇರ್ನ ಬೊಕ್ಕ ಕೂಡ ವೈಶ್ಯವಂಶೀಯರು ಬರ್ಬೇರು. ಅವಶ್ಯವಾದ ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯ ಇತ್ತಂದು ಅಕ್ಲಿಗೆ ಸುರೂಪು ಎಂಚಿನೆತ್ತನು నేను ఏర్లా తెరివంజేరు నికులు జోకులకి బాబా చక్ర రహస్యం తెరిపదేరు. ದ್ವಾಪರಡು ವೈಶ್ಯವಂಶರಿಪ್ಪರು, ಕಲಿಯುಗಡು ಸೂರ್ಯವಂಶರಿಪ್ಪೇರು. ಎಂಗ್ಲಿತೆ ಬ್ರಾಹ್ಮಣರಾದಿಲ್ಲ ಬಂದು ನಿಕ್ಲು ತೆರಿಯಂದರು. ನಿಕ್ಲಿನ ಬಾಬಾ ತನ್ನ ಸ್ವಂತ ಧರ್ಮ ತಂದೇರು. ಪಂಡ ಶೂದ್ರ ಧರ್ಮದ್ದು ದೇವತಾ ಧರ್ಮಡು ವರ್ಗಾವಣೆ ಮಾಡ್ತಿದ್ದೇರು. ಇತಿ ಸೂರ್ಯವಂಶಿ ಚಂದ್ರವಂಶಿಯರಂತೂ ಹೆಚ್ಚಿ ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯವುಡು ರಾಮರಾಜ್ಯವುಡು ಹೆಚ್ಚಿ ಇತೆ ಕಲಿಯುಗದ ಅಂತ್ಯ ಆದುಂಡು. ಕಲಿಯುಗದ ಬೊಕ್ಕ ಅವಶ್ಯವಾದ ಸತ್ಯೋಗ ಬರ್ಕೊಂಡು ಕಲಿಯುಗಟ್ಟಿನ ಪರತ್ತು ಪತಿತ ಪ್ರಪಂಚ ಆದುಂಡು. ಮಹಾನ್ ದುಃಖಿ ಆದುಂಟರು. ಐನೇದವರ ಅಪೋದು ದೇವತೆಯ ಮಹಿಮೆ ಮಲ್ಪರು ತರಬಕ್ಕವೇರು. ಲಕ್ಷ್ಮೀನಾರಾಯಣರಿಗೆ ರಾಜ್ಯವನ್ನು ಏರ್ಕೊರಿಯರು. ಇನ್ನೆಂದು ಪನ್ಪನಕ್ಲು ಇರಾಂಡಲ ಉಳ್ಳೇರೆ ಏರಗಳಿಂದ ಸಂಕಲ್ಪಡ್ಲ ಪುಚೆ ದೇವಂಡ ಕಲಿಯುಗ ನಲ್ಲ ಬಾಲಾಯದುಂಡು. ಪನ್ಪಣ್ಣ ಯಾಕಲ ಬುದ್ಧಿಡುಂಡು ನಲ್ಲ 40,000 ವರ್ಷಗಳುಂಡು ಬಂದು ತೆರಿಯುನ ಕಾರಣ ಈ ವಿಚಾರಣೆ ಬರ್ಪುಚೆ ಈ ತೆನಿಕ್ಲೆಗಿದ್ದು ಗಮನ ಬರ್ಕೊಂಡು ಬಾಬಾ ಇಂಕ್ಲೆಗ್ ನೆನಪೆ ಪೂಜೆ ಬಂದು ಕೆಲವು ಜೋಕುಲು ಮನ್ಪೇರು ದೇಗ ಉಪ್ಪುಚಿ ದೇವಂಡ ಬೊಲ್ಪುಗು ಬೇಗ ಲಕ್ಕದ ಕುಲ್ಲೊಂದು ಧಾರಣ ಮಲ್ಪುಚೇರು. ತೆರಿಯು ನೀರು ಅಂಡ ಏರೆಗಳ ತೆರಿಪೋಜೇರು. ಆಯ್ನ ಹೇಳ್ತವ್ರು ಈ ರೀತಿ ಹಾಕೊಂಡು ಮಾತೆರ್ಲ ಒಂಜೇ ಸಮಾನ ಬುದ್ಧಿವಂತರ ಸಾಧ್ಯಚಿ. ಬುದ್ಧಿವಂತೆರ್ಲ ಬೋಡು ಮಂದ ಬುದ್ಧಿ ಹಕ್ಕಲ ಬೋಡು ಮಸ್ತ್ ಬುದ್ಧಿವಂತಿರ್ಬೋದು ರಾಜರಾಣಿ ಆಪೇರು. ಏರು ಏತೇತು ತೆರಿಯು ನೀರು ಬೊಕ ಬೇತೆಕ್ಲಿಗೆ ತೆರಿಪದ ಕೊರಪೇರು ಅಕ್ಕಲ ಪುದರು ಪ್ರಸಿದ್ಧ ಅದು. ಪ್ರದರ್ಶನ ದೀನಗ ಬಾಬಾ ಇಂಚಿನಕ್ಲಿನ ಕಳಪುಡ್ಲು ಕೊಡ್ಲೆ ಬಂದು ಪತ್ರ ಬರಪೇರು. ಅಣ್ಣ ನಿಕ್ಲು ದೇಗ ತೆರಿಪೋಚೇರು. ಐಕ್ ಬಾಬಾ ಆಕಲಿಗೆ ಎಟ್ಟೆ ಅಭ್ಯಾಸ ಉಂಡು ಎಂಕುಲಿಂದೆಲ್ಲ ಕಚ್ಚಾ ಅದುಲ್ಲ ಬಂದು ಪಂಡ ನಲ್ಲ ಕಚ್ಚಾ ಅದುಲ್ಲ ಬಂದು ಮನ್ಪೇರು. ಸ್ವಯಂ ಬಾಬಾನೆ ಮನ್ಪೇರು. ಹೊಲ್ಪಡ್ದ ಆಂಟಲ ನಿಮಂತ್ರಣ ತಿಕ್ಕಂಡ ಬರೆದು ಕಡಪುಡ್ಲಿ ಏರಿಯರು ಉಳ್ಳೇರು ಪನ್ಪೇನು ತೂದು ಅಕ್ಲನ್ ಕಡಪುಡು ಬಂದು ತೀರ್ಮಾನ ಮಲ್ಪೇರು. ಸನ್ಯಾಸುಲ್ಲ ಸಹ ಆ ನಿಮಂತ್ರಣ ಉಳ್ಳೇರಿ ಪನ್ಪೇನು ತೂದು ಅಕ್ಲಿಗೆ ತೆರಿಪೇರೆ ಅಂಚಿನ ಎಡ್ಡೆ ಬ್ರಹ್ಮಕುಮಾರಿಯನ್ನೇ ಕಡಪುಡು. ಈ ಕುಮಾರಿಕಾ ಮನೋಹರ್ ಉಳ್ಳೇರು ಗಂಗೆ ಉಳ್ಳೇರು ಮುಕ್ಲೆಡ ಎರಡಾಂಡಲ ಕಡಪುಡ್ಲೆ ಜೋಕ್ಲಂತೂ ಮಸ್ತ್ ಜನ ಉಳ್ಳೇರು. ಕುಮಾರ ಜಗದೀಶ್ ರಮೇಶನ್ನ ಕಡಪುಡ್ಲೆ ಬಂದು ಬರೆಯಿರೆ ನಿಕ್ಲ ಸಹ ತೆರಿಯೊಂದರು ಓರಿ ನನರೆರ್ದು ಬುದ್ಧಿವಂತ ಆದುಳ್ಳೇರು. ಎಂಜ ಜಡ್ಜಿಮೆಂಟ್ ಅತನ ಜಡ್ಜಿ ಮೆಜಿಸ್ಟ್ರೇಟ್ ಓರಿ ನನರೆರ್ದಲ ಬುದ್ಧಿವಂತ ಆದುಪ್ಪೇರು. ಸರ್ಕಾರಗಳ ತೆರೆದುಪ್ಪು ನಾಯಿನದವರನ್ನೇ ಒರಿ ನನರೆರ್ದು ಕೇಸ್ಲು ಬಿತ್ತು ಪೋಕೊಂಡು ಕೂಡ ಹೈಕೋರ್ಟ್ಗೆ ಪೋದು ಕೂಡ ಅಕ್ಲಿರ್ದಲ ಮೆತ್ತು ಪೋಪರು. ಅಕ್ಲ ಸಹ ಸರಿಯಾದ ತೀರ್ಮಾನ ಕೊರ್ಜಿ ಬಂದಿತ್ತು ಅಕ್ಲಿರ್ದಲ ಮೆತ್ತು ಪೋಪರು. ಮೊಗಲ ಮಿತ್ತು ನಿಕ್ಲು ದಯ ತೆಜ್ಪಲೆ ಇತ್ತೆ ಇನ್ನು ಮಾತ ಪಾತೆರ್ಲ ಮುಲ್ಪನೆ ಹಾಕೊಂಡು ಸತ್ಯ ತ್ರೇತೆಗೊಟ್ಟು ಉಪ್ಪುಚಿ ಕೂಡ ದ್ವಾಪರಡು ರಾಜರಾಣಿಯರ್ನ ರಾಜ್ಯ ಒಪ್ಪುಂಡು. ಅಲ್ಪಂತು ಮಹಾರಾಜ ಮಹಾರಾಣಿಯೇ ಕೇಸ್ನ ಸಂಭಾಲನೆ ಮಲ್ಪೇರು. ಪಕ್ಕ ಅಲ್ಪ ಕೇಸ್ ಉಪ್ಪುನ್ಲ ಸಹ ಮಸ್ತ್ ಕಡಿಮೆ. ಇತ್ತೆಂತು ತಮೋ ಪ್ರಧಾನ ಪತಿತಾಲ್ತೆ ಆಯ್ನೆದವರ ರಾಜನ ಕೈತಲ ಕೇಸ್ ಪೊಂಡಲ ಸಹ ಒಂತೆ ಶಿಕ್ಷೆ ಕೊರ್ಪೇರು. ಕಠಿಣ ತಪ್ಪಂಡ ಕಠಿಣ ಶಿಕ್ಷೆನ ಕೊರ್ಪೇರು. ಮುಲ್ಪಂತು ಎತ್ತೊಂಜಿ ಜನ ಜಡ್ಜ್ ವಕೀಲರುಳ್ಳಿರು ಕಾರೋಬಾರಡು ಎತ್ತೊಂಜಿ ಅಂತರ ಉಂಡು. ಸತ್ಯೋಗೊಟ್ಟು ಇಂಚೊಪ್ಪುನ್ ಪನ್ಪುನ ಏರಗಳ ತೆರಿದಿಜಿ ಇದೇ ಬಾಬಾ ತೆರಿಪದರಿ ಲಕ್ಷ್ಮೀನಾರಾಯಣರ್ನ ತೆರಿಯೊಂದರ ಬಂದು ಏರ್ನೊಟ್ಟಿಗೆ ಆಂಡಲ ಕೇನ್ಲೆ ಎಂಚ ಬಿರ್ಲದಕ್ಲುಳ್ಳೇರು ಮಂದಿರೊಂದು ಕಟ್ಟ ಒಂದು ಉಪ್ಪೇರು ಅಂಚಿನಕ್ಲಿಗೆ ನಿಕ್ಲೆಡ ಏರಾಂಡಲ ಪತ್ರ ಬಲೆ
నీకు లక్ష్మీనారాయణ మందిరనంత మస్తు కట్టವರು ಅಂಡ ಏಪ ಸತ್ಯುಗಕ್ಕೂ ಸುರುಕು ಕಲಿಯುಗ ಎತ್ತನು ಐದವರ ಮಕ್ಕಳಿಗೆ ಈ ರಾಜಧಾನಿ ಎಂಚ ದಿಕ್ಕಂಡು ಕಲಿಯುಗಡಂತೆ ಎಂಚಿನಾಳ ಇಚ್ಛಾನು ದೇವತೆಗಳು ಏರ್ನೊಟ್ಟಿಗೆಲ್ಲ ಲಡೈ ಮಲ್ಪುಜೇರು ಆಯ್ನದವರ ಲಡೆಯದ್ದು ಏರ್ಲ ವಿಶ್ವದ ಮಾಲೀಕಾಯರ ಸಾಧ್ಯ ಇಚ್ಚಿ ಏರು ವಿಶ್ವದ ಮಾಲೀಕಾದುಲ್ಲಿರೋ ಆ ಲಕ್ಷ್ಮೀನಾರಾಯಣನ ಚಿತ್ರವನ್ನು ಇತ್ತೇರು ಇತ್ತೆಂದು ಕಲಿಯುಗ ಬಾದುಂಡು ಮುಲ್ಪ ಐದು ಲಡೈ ನಡತೊಂದುಂಡು ಬಾಬಾ ತೇರಿಪದರು ಕ್ರಿಶ್ಚಿಯನ್ ಧರ್ಮದ ಕುಲಿಪ ಒರಿಯ ಕುರಿ ಸೇರಿದು ಒಂಜೆ ಎರಡ ಒರಿಯ ಕುರಿ ಪ್ರೀತಿಯಿಂದ ದೀನೆ ಅಂಡ ವಿಶ್ವದ ಮಾಲೀಕಾಯರ ಸಾಧ್ಯ ಅಂಡೆಂದು ಸಾಧ್ಯ ಇಜ್ಜಿ ಲಕ್ಷ್ಮೀನಾರಾಯಣರ ವಿಶ್ವದ ಮಾಲೀಕಾಪೇರು ಬುದ್ಧಿಲ ಪನ್ಪುನು ಮಕ್ಕಳು ಒರಿಯ ಕುರಿ ಒಂಜೆ ಎರಡ ಮಾಲೀಕಾಯರ ಸಾಧ್ಯ ಅನ ಸತ್ಯಗೊಟ್ಟು ಏರ್ಲ ರಾಜರಾಣಿಯರಂತ ಆಯ್ದ ಸಾಧ್ಯ ಇಜ್ಜಿ ಸೃಷ್ಟಿ ನಾಟಕನ ಇಂಜ ಮಲ್ತದಂಡು ಎಂಗುಳಿತ್ತೆ ಕೂಡ ಯೋಗ ಬಲೊಟ್ಟು ಸ್ವರ್ಗದ ಆಸ್ತಿಯಿಂದ ಎತ್ತನೋದಿಲ್ಲ ನಿಕ್ಲಿಂದೇನು ತೆರಿಪವಲಿ ಕಲ್ಪದ ಸುರುಕು ಸಹ ಸಂಗಮಡು ಬಾಬರದ ಪದವಿಯನ್ನು ಪಡೆದ 84 ಜನ್ಮಗಳು ಪೂರ್ಣ ಆಗಿದ್ದೆ ಕೂಡ ಆಸ್ತಿಯನ್ನು ಪಡೆಯುವುದಿಲ್ಲ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದ ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಧಾರಣೆಗಾದ ಮುಖ್ಯ ಸಾರ ಸ್ವಯಂನ ಧಾರಣೆ ಮಲ್ತೊಂಡ್ರೆ ಅಂಚನೆ ಬೇತಕ್ಲೆಗಳ ಮಲ್ಪೈರಗಾದು ಬುಲ್ಪುಗು ಬೇಗಲಕ್ದು ಬಾಬನ ನೆನಪಡುಪುಳ್ಳೋಡಾಪುಂಡು ಎಂಚಿನನ್ನು ತಿಳಿಯೊಂದರೋ ಐನು ಬೇತಕ್ಲೆಗಳ ತೆರಿಪೋನ ಅಭ್ಯಾಸ ಮಲ್ಪಡಾಪುಂಡು ರಡ್ಡು ಲೌಕಿಕ ಸಂಬಂಧರ್ದು ಬುದ್ಧಿ ಯೋಗಂದಿತ್ತದು ಒರಿ ಪಾರಲೌಕಿಕ ಬಾಬನ ನೆನಪು ಮಲ್ಪಡಾಪುಂಡು ಬಾಬರ್ದು ಆ ಜ್ಞಾನ ತೆಗೆದು ಐನು ಕೇಂದ್ರ ಮಾತೆರೆಗಳು ತೆರಿಪೋಡಾಪುಂಡು ಇಂದು ಏನಿಕಲ ಕರ್ತವ್ಯ ಆದುಂಡು ವರದಾನ ಸಮಾವೇಶ ಮಲ್ತೊನ್ನ ಶಕ್ತಿದ ಮೂಲಕ ಏಕಮತದ ವಾತಾವರಣ ನಿರ್ಮಾಣ ಮಲ್ಪನಂಚಿನ ಉದಾಹರಣಾ ಸ್ವರೂಪ ಭಾವ ಏರು ಒಂಜೇ ರೀತಿ ಮನೆಯಾದೆಲ್ಲರು ಒರಿಯನೇ ಲಗನಡು ಅಂಜನೆ ಏಕರಸ ಸ್ಥಿತಿರಿಸಿತಾದು ಒರಿಯನ ಮತದ ನಡಪನಕ್ಲಾದುಲ್ಲೇರು ಒರಿಯ ಪುರಿ ಸಂಕಲ್ಪಡ್ಲ ಏಕಮತ ಉಂಡು ಅಕಲೆ ಮಾಲಿಡು ನೇಗಿಯಾದುಪ್ಪೇರು ಅನ್ನ ಏಕ ಮತದ ವಾತಾವರಣ ಎಂಚಾದುಪ್ಪುಡು ಏಪ ಸಮಾವೇಶ ಮಲ್ತೊನ್ನಂಚಿನ ಶಕ್ತಿ ಇಪ್ಪುಡು ಒಂಜು ವೇಳೆ ಹೂವಿಯ ಪಾತ್ರಡು ಭಿನ್ನತೆ ಆದಿಪ್ಪುಡು ಬಂದ ಆ ಭಿನ್ನತೆಯನ್ನು ಸಮಾವೇಶ ಮಲ್ತೊನ್ನಾಗ ಒರಿಯ ಕುರಿ ಏಕತೆರ್ದು ಕೈತಲಿಗೆ ಬರ್ಪೇರು ಅಂಚನೆ ಮಾತೆರ್ನಲ್ಲ ಎದುರು ಉದಾಹರಣಾ ಸ್ವರೂಪ ಆದುಪ್ಪೇರು ಸ್ಲೋಗನ್ ಪ್ರತಿ ಸಂಕಲ್ಪ ವಾಣಿ ಅಂಚನೆ ಕರ್ಮೋಡು ಆತ್ಮೀಯತೆದ ಧಾರಣೆ ಮಲ್ಪೇರಿಂದಿತ್ತಂಡ ಸೇವೆಡು ಶೋಭೆ ಉಂಡಾದುಪ್ಪುಡು ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ ಓವೇ ಭಯಾನಕ ದೃಶ್ಯಂತೂ ಒಂದು ನಥಿಂಗ್ ನ್ಯೂ ಪನ್ನೆಂದು ಪೊಸತತ್ತು ಏರಿಗೂ ಈ ನಥಿಂಗ್ ನ್ಯೂನ ಪಾಠ ಪಕ್ಕ ಆದುಂಡಕಲು ಗಾಬರಿ ಆಪುಜೇರು ಎಂಚಿನಾಂಡು ಎಂಚಾಂಡು ಅಂಚನೆ ಆಂಡು ಸಮಾಚಾರನು ಕೇನೊಂದು ತೂವೊಂದು ಡ್ರಾಮುಡು ಆದುಪುನ ನಿಗದಿನ ಶಕ್ತಿಶಾಲಿ ಅದು ತೂವೊಂದು ಅಂಚನೆ ಬೇತಕ್ಲಿನ ಶಕ್ತಿಶಾಲಿ ಅತ್ತನ್ನ ಬೇತಕ್ಲೆಗಳ ಶಕ್ತಿನ ಕೊರೊಂದು ನಡಪುಲೆ ಪ್ರಪಂಚದಕಲು ಗಾಬರಿ ಆಪೇರು ಅಂಚನೆ ನಿಗುಲು ಏಕರಸ ಸ್ಥಿತಿ ಆತ್ಮಲಿಡ ಶಕ್ತಿ ಮುಂಜವರು ಏರೇ ತಮ್ಮ ಸಂಪರ್ಕಡು ಬರಡಕ್ಲಿಗೂ ಶಕ್ತಿದ ಶಾಂತಿದ ದಾನ ಕೊರೊಂದು ಕೊಲೆ ಅಚ್ಚ ಓಂ ಶಾಂತಿ.